ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ಎಸ್ ವೀಕ್ಷಕರೇ, ಪ್ರತಿ ವಾರಲ ತುಳು ಚಿತ್ರರಂಗಕ್ಕೆ ಸಂಬಂಧಪಟ್ಟಂಚಿನ ಒಂಜಿ ವ್ಯಕ್ತಿಯಲ್ಲಿ ಲೆತ್ತಬತ್ತದ ಮೂಲ ಪಾತೆರ್ಪವನಂಚಿನ ಬೇಲೆ ನಮ್ಮ ಮಾತೊಂದುಲ್ಲ. ಎಸ್ ಈ ವಾರದ ಒಂಜಿ ಅತಿಥಿ ಏರ್ಪಂಡ ನಮ್ಮ ತುಳು ರಂಗಭೂಮಿ ಬೊಕ್ಕ ತುಳು ಸಿನಿ ರಂಗ. ಈ ಒಂಜಿ ರಂಗಭೂಮಿ ಬೊಕ್ಕ ಸಿನಿ ರಂಗಡ್ ಸಂಬಂಧಪಟ್ಟಂಚಿನ ವ್ಯಕ್ತಿ ಎಂಬೇರು ಅವತ್ತಂದೆ ಕನ್ನಡ ಧಾರಾವಾಹಿಡ್ಲ ಅಭಿನಯ ಮಲ್ತದು ಜನ ಮನಸ್ಸಿನ ಗೆಂದಿನಾರು ಮಾತ್ರ ಅತ್ತು ಏಸ ಪನ್ಪಿ ತುಳು ಫಿಲ್ಮ್ ಅಭಿನಯ ಮಲ್ತದು ಕತೆ ಚಿತ್ರಕತೆ ಸಂಭಾಷಣೆ ಬರೀನಾರು. ನೆಕ್ಸ್ಟ್ ಒಂಜಿ ಪೆಪ್ಪರೆ ಬೇರೆ ಪ್ಯಾರರೆ ಪನ್ಪುನ ಸಿನಿಮಾ ಬರೊಂದುಂಡು. ಈ ಸಿನಿಮಾಡು ನಿರ್ದೇಶನದ ಮುಖಾಂತರ ಒಂಜಿ ಪಾದಾರ್ಪಣೆ ಮಲ್ಪುನಂಚಿತ್ನ ಈ ವ್ಯಕ್ತಿ ಏರ್ಪಂಡ ಅರೆ ಶೋಭರಾಜ್ ಪಾವೂರು. ಎಸ್, ನಮ್ಮ ತುಳು ರಂಗಭೂಮಿದ ಬಗ್ಗೆ ಅಭಿನಯ, ಈ ಒಂದು ತುಳು ರಂಗಭೂಮಿದ ಬಗ್ಗೆ ಅಭಿರುಚಿ ಇತ್ತಿನಕ್ಕಳು ಖಂಡಿತವಾದ್ಲ ಬೇರೆ ಮರಪೆರೆ ಸಾಧ್ಯಜಿ ಆತ ಎಡ್ಡೆ ಕಲಾವಿದೆ ಎಂಬರು ಇನ್ನಿತ ನಮ್ಮ ಸಿನಿಕುಡ್ಲ ಕಾರ್ಯಕ್ರಮ ಶೋಭರಾಜ್ ಪಾವೂರ್ಲೇರಿ ಸುರುಕು ಇರೆಗು ಮೋಕಿದ ಸ್ವಾಗತ. ಥ್ಯಾಂಕ್ ಯು ಪವಿತ್ರ. ನಮಸ್ತೆ ತುಳುನಾಡು. ಎಸ್, ತುಳುನಾಡಿಗೆ ಈರ್ನ ಪರಿಚಯ ಉಂಡು. ಎಸ್, ಶೋಭರಾಜ್ ಪಾವೂರು ತುಳು ರಂಗಭೂಮಿಗೆ ಈರ್ನ ಎಂಟ್ರಿ ಎಂಚಾಂಡು ಪಂಡ ಸ್ಕೂಲ್ದು ಏನು ಸ್ಕೂಲ್ ಲೈಫ್ ಬಿಡಿ ನಾಟಕ ಇದು ಮಾತ್ರ ಮಲ್ತು ಅಂತ ಏನು ಆ್ಯಕ್ಚುಲಿ ಆಕ್ಲಿ ಬೋರ್ ಹಾಪಣದನ್ನ ಕೇನೋರು ಬತ್ತಿಂದ ಏನೇ ಬಂದ್ಪಿನಿ ಆ್ಯಕ್ಚುಲಿ ರೀಸನ್ ಇಂದು ಒಂಚೂರು ಈ ಎಂಕಲ್ ನಮ್ಮ ಆ್ಯನ್ವಲ್ ಡೇ ಪಂಡ ಡಿಸೆಂಬರ್ ಲಾಸ್ಟ್ಗೆ ಬರ್ತೀನಿ ಏಪಲ ಸ್ಕೂಲ್ಡು ಒಂಚೂರು ಈ ಕಲ್ಪನೆಟ್ ಮಾತ್ರ ನಮ್ಮದು ಹಿಂಗ ದಲ ಲೆಕ್ಕ ಜಾಸ್ತಿ ದಲ ಇಜ್ಜನ್ ನಮ್ಮ ಲೆಕ್ಕದ ಎತ್ತೀನಿ ಅಂಚ ಅದು ಕಾಂಡೆ ಬತ್ತಿ ಕೂಡ್ಲೆ ಪ್ರಮೇಯ ಬರಿ ಸೂತ್ರ ಬರಿ ಅವು ಏಪಲ ಇತ್ತಿನಾನೆ ಎಂಕ್ಲಿಗೆ ಅಪ್ಪಾಗ ಆ್ಯನ್ವಲ್ ಡೇ ಇಂಚು ಬಂದು ನೀವು ಊರ್ದ ಜಾತ್ರೆದೆಲ್ಲಕ್ಕೆ ಇರ್ತೀನಿ. ರಾಮಕೃಷ್ಣ ಪ್ರೌಢಶಾಲೆ ಹರೇಕಳ ಅಂದೇನ ಸ್ಕೂಲ್ ಇತ್ತು ನಮ್ಮ ಅವಳು ಈ ಆ್ಯನ್ವಲ್ ಡೇಗೆ ಒಂಜಿ ತಿಂಗಳು ಪ್ರಾಕ್ಟೀಸ್. ಡಿಸೆಂಬರ್ 31ಗೆ ಎಂಕಲ್ ಒಂದು ಆ್ಯನ್ವಲ್ ಡೇ ಇಂದ ಡಿಸೆಂಬರ್ 1 ದಿಂಚನೆ ಇಂಕ್ಲೆ ಪ್ರಾಕ್ಟೀಸ್ ಕಾಂಡೆ ಅಟೆಂಡೆನ್ಸ್ ಆಗಿ ಕೂಡಲೇ ಅಲ್ಲಿ ಡ್ಯಾನ್ಸ್ ಅವರು ಹೋಗಿ ಕೋಲಾಟದವ್ರು ಹೋಗಿ ಡಂಬೆಲ್ಸ್ ಅವರು ಹೋಗಿ ನಾಟಕದವ್ರು ಹೋಗಿ ಇಂದಂಚ ಹಾಕೊಂಡು ಸ್ಕೂಲ್ ಕ್ಲಾಸ್ ರಿಯರ್ಲೆ ಪೂಜೆ ಅಟ್ಲೀಸ್ಟ್ ಈ ಒಂಜಿ ತಿಂಗಳದ ಮಟ್ಟ ಗಂಡಲ ಈ ಪ್ರಮೇಯ ಬರಿ ಸೂತ್ರ ಬರಿ ನೇತೊಂಜಿ ಜಂಜಾಟ ಹೆಜ್ಜಂತೆ ಒಂಚೂರು ಆರಾಮುಡು ಪೂಲೆ ತಗೊಂಡು ನಾಟಕ ಸೇರಂತೀನಿ ಅವಳ ನಾಟಕ ದಯ ಸೇರ್ನಿ ಪಂಡ ಸ್ಟೇಜ್ ರೇಪಲ್ಲ ಒರಿಯ ಉಪ್ಪುನ್ ಕಮ್ಮಿ ಅಂತೆ ಮಸ್ತ್ ಜನ ಉಪ್ಪು ಇರುತ್ತೆ ಯಾಕಂದ್ರೆ ನಾಟಕ 10-25 ಉಪ್ಪು ಗಾಂಧ ಬಟ್ ಡ್ಯಾನ್ಸ್ ಗಿನ್ಸ್ ಕಿನಿಕ್ಲ ಪೋಡಿಗೆ ಬರೀ ಸ್ಟೇಜ್ ಫೇರ್ ಆತೆ ಅಲ್ಪಡ್ದು ಒಂಚೂರು ನಾಟಕ ಮಲ್ತಿರ್ತದೆ ಎಡ ಮಲ್ಪಮ್ಮರೆ ಸಖತ್ ಮಾಡ್ತೇನೆ ನೀನು ಅದು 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 ದಾನ ನೀವು ಅವೇ ಹೆಂಗಿನ ತುತ್ತಿನ ಚೀಲ ಆತನ ಲಂಚ. ಎಸ್, ರಂಗಭೂಮಿಗೆ ಅಂಚ ಎಂಟ್ರಿ ಯಾರು ಚಾಪರ್ಕ ತಂಡ ಇರ ಫಸ್ಟ್ ತಂಡ ಅವೇನಾ ಎಂಟ್ರಿ ಅಂಡ್ ಸ್ಕೂಲ್ ಟೈಮ್ ಡಿಪುನಾಗ ಅವರ ದೇವಡ್ದಿಲ್ಲ ಕಾಪಂಡು ಬಂದು ಎನ್ನ ಒಂಚು ಪಾವೂರು ಬಂಡದು ಸುದೇಬರೇಟೆ ಎನ್ನ ಇಲ್ಲಿ ಸುದೇಬರೇಟೆ ಒಂಜಿ ನಾಟಕ ಆದಿತ್ತು ದೇವಡ್ದಿಲ್ಲ ಕಾಪಂಡು ನವೀನ್ ಪಾಟೀಲ್ ಅಕ್ಲು ಅರವಿಂದ್ ಬೋಳಾರು ಭೋಜರಾಜ ಮಂಜೂರು ಕಾಪಿಗಾಡ್ ಸರ್ ನಕ್ಲ ಮತ್ತು ನಾಟಕ ಎದುರ್ಗುಲ್ ಚಡ್ಡಿ ಬಾಡೊಂದು ಜೋಕಲಕ್ಕಿಂಚ ಭಯಂಗ ತೂ ಅಂತ ಯಾನು ಎನ್ನ ಕೊಡೋರಿ ಕ್ಲಾಸ್ಮೇಟ್ ಅಂಚ ತೂನಗ ಶೇ ಯಶೋಕ್ ಮಲ್ಪಿರತ್ತ ಮಾರೆ ಎಂಕಲ ಮಲ್ಪ್ ಮುಕ್ಲೊಟ್ಟಿಗೆ ಒಂದು ಚಾನ್ಸ್ ತೆಗೋದು ನಂದು ಏನಿದೆ ಬಟ್ ಒಲ್ತ ಪಾವರು ಒಲ್ತ ಕುಡ್ಲ ಏನು ಆ್ಯಕ್ಚುಲಿ ಫಸ್ಟ್ ಟೈಮ್ ಬರ್ತೀನಪ್ಪ ನಾಳೆ ಕಾಪಿಕಾಡ್ ಸರ್ ಎಲ್ಲಂಜಿ ಬಲ ಅಮ್ಮ ಡಾನ್ ಬಸ್ಕೋ ಪ್ರಾಕ್ಟೀಸ್ ಬಲ್ಲ ಅಂತ ಪನ್ನಾಗ ಹಿಂಗೆ ಡಾನ್ ಬಸ್ಕೋ ಒಲೊಂದೇ ಗೊತ್ತು ಜನ ಪಂಡ ಎಂಕ್ಲು ಅಂತ ತೀರ ಹಳ್ಳಿದ ಅಕ್ಲಿಗೆ ಎಂಕ್ಲು ದಾಲ ಗೊತ್ತು ಸಿಟಿದ ಟಚ್ ಏಜ್ ಎಂಕ್ಲಿಗೆ ಆಸೆ ಇತ್ತಂಡು ಒಂಜಿ ದಿನ ಇಂಚಿನ ಅಂಡು ಪಂಡ ಎಂಕ್ಲಿಗೆ ಸ್ಕೂಲ್ಡು ವಾಸುದೇವ ಗಟ್ಟಿ ಕೊಣಾಜೆ ಪಂಡದ ಆರು ಎಂಕ್ಲು ಜನ ಗುರು ಸಮಾನರಾರು ಗುರುವೇ ಆರು ನಾಟಕ ಮತ ಬರೆಯುವಂತೇರು ಸೊ ಆರು ಎನ್ನ ಕುಡೊಂಜಿ ಆರ್ಲ ಚಾಪಕ ಬದಿತ್ತೇರು ನವೀನ್ ಚಂದ್ರ ಪಣದ ಆರ್ಟಿಸ್ಟ್ ಆರ್ಲ ಅರ್ನನೆ ವಾಸುದೇವ್ ಗಟ್ರನೆ ಶಿಷ್ಯ ಪೇಪರ್ ಒಂಜಿ ಆ್ಯಡ್ ಕೊಡ್ತಿತ್ತೇನೆ ಕಾಪಿ ಕಟ್ರೆ ಏನು ಚಾಪರ್ಕ ಬೀತಂಡ ಮಲ್ತುಂದಲ್ಲ ಎಂಕ್ ಆರ್ಟಿಸ್ಟ್ ನಕ್ಲು ಬೋಡು ಅವೇನು ಆ್ಯಡ್ನ ಆರು ತೂದು ಆಯನ್ ಪೋಯಾರೆ ಬಂದಿರು ಪೋನಾಗ ಶೋಭರಾಜನಲ್ಲಿ ತುಂಬ ಬಂದಿರು ಅಂಚೆ ಯಾನ್ ಬತ್ತೆ ಮೂಲು ಬೀತಂಡ ಸೆಲೆಕ್ಟ್ ಆಯ ಹಿಡಿದು ಬೊಕ್ಕ ಅವ್ರನೊಟ್ಟಿಗೆ ಒಂದು 9 ವರ್ಷ ಇತ್ತೆ ಕಾಪಿಕಾಡ್ ಸರ್ನೊಟ್ಟಿಗೆ ಚಾಪರ್ಕ ತಂಡದೊಟ್ಟಿಗೂ 9 ವರ್ಷದ ಬಾಂಧವ್ಯ ಇರಗಿತ್ತಂಡು. ಎಸ್, ಅವಂಜಿ ಇತ್ತೆ ಬೇತಕೋಡಿ ಪೋದು ರಾತ್ರಿ ಪುರ ನಾಟಕ ಮಲ್ಪುನ ಚಿತ್ನ ಪೊರ್ಲು ಆ ಟೈಮ್ ಅಡಿ ಎಂಚೆತ್ತನ್ ಅವು ಎತ್ತ ಕಡೆಗೆ ಇನಿಕಲ ಒಂಜಾತ್ ಜನ ಈ ಮೆಸೇಜ್ ಮಲ್ಪನಾಗ ಫೇಸ್ಬುಕ್ ವಾಟ್ಸಪ್ ಡೌಡ ತಿಕ್ಕನ ಪಕ್ಕ ಇರು ಎಂಕಲ್ ನಾಟಕ ಹೋಯ್ತಾರೆ ನೆನಪುಂಡಿರ ಏನು ಇರಕಲ್ ಎಂಕ್ಲು ಒಂಜಿ ರಾತ್ರಿ ಪೋದಿಪ್ಪ ಪೋನಾಗ ಯಾನಂತೂ ಭಯಂಕರ ನಿದ್ರಾಸುರೆ ಟೆಂಪುಡ್ ಜೆತ್ತಪ್ಪ ಅವಳು ಕುರಿತಲಕ ಜತಿಪ್ಪ ಜತದು ಸೀದ ಗ್ರೀನ್ ರೂಮ್ ಪೋಯ ಮೇಕಪ್ ಮತ್ತೆ ಸ್ಟೇಜಿಗೆ ಪೋಯ ಮುಗಿಂಡು ಸೀದ ವ್ಯಾನ್ ಮಿತ್ತರೆ ಬತ್ತ ಓಡೆ ಪೋಯ ಏಪ ಬತ್ತಂದೇ ಗೊತ್ತಿ ಪೂಜೆ ಅಂಚ ಕೆಲವರು ಪನ್ನಾಗ ಎಂಕ್ಲಾಡಿರು ಬತ್ತಿತ್ತಾರೆ ಅಡಿಗೆ ಅವ್ರ ನಾಟಕಕ್ಕೊಂದು ಪನ್ನಾಗ ಅಂದ ಬತ್ತಿತ್ತೇನೆ ಹೆಂಗೆ ಗೊತ್ತು ಜೀವನ ಪುಣ್ಯ ಅಂಚ ಪಂಡ ಗೊತ್ತೇ ಪೂಜೆ ಪಂಡ ಆರ್ಟಿಸ್ಟ್ ನಕ್ಲೊಟ್ಟಿಗೆ ಅದೊಂಜಿ ಕೋಆರ್ಡಿನೇಷನ್ ಅವಡು ಒಂಜಿ ಮಜಾ ಇತ್ತು ಆ ಟೈಮ್ ಮಜಾ ಇತ್ತು ಖುಷಿ ಇತ್ತು. ಬೋರಿ ಬಸವೆ ನಾಟಕ ಮಸ್ತ್ ಪುಗರ್ತೆ ಕೊರ್ಪುಡಿರೆಗ್ ಆಫ್ ಕೋರ್ಸ್ ರೋಲ್ ಅಂಚಿತ್ತು నేను ಬಸವೆ ಬನ್ಪು ನಾವು ಒಂತರ ಹೀರೋ ಕ್ಯಾರೆಕ್ಟರ್ ಐಟ್ ಎಸ್ ಆ ಒಂಜಿ ಕ್ಯಾರೆಕ್ಟರ್ ಬಗ್ಗೆ ಪನ್ನೆ ಆಕ್ಚುಲಿ ಬೋರಿ ಬಸವೆ ಆ ಕ್ಯಾರೆಕ್ಟರ್ ಒಂಜಿ ಇಲ್ಲದ ಬೇಲದ ಲೆಕ್ಕ ಬರ್ಪಿನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಲಾಸ್ಟ್ ಒಂಜಿ ಕ್ಲೈಮ್ಯಾಕ್ಸ್ ಆಯನೆ ಹೀರೋ ಆಪಿನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಶೋಕ್ ಬಾರಿ ಶೋಕದ ಒಂಜಿ ಕ್ಯಾರೆಕ್ಟರ್
ಬಟ್ ಬಿಗಿನಿಂಗ್ ಏನು ಅನ್ಪಂಡ ಒಂಜಾತು ಶೋಸು ಕಾಪಿ ಕಾರ್ಡ್ನ ಎಕ್ಸ್ಪೆಕ್ಟೇಷನ್ ಒಂದು 5 ಪೈಸದ ಹತ್ರ ರೀಚ್ ಆದಿಜ್ಜಂಡಿ ಅನ್ನ ಏತು ಒಂದು ಚತ್ತು ಮರಯ ಚಾ ಅನ್ಬೇಕು ದಾಯ ಮೊಲ್ತೆ ಮರ ಅನ್ ಪನು ಅಂತೇಳಿ ಬಕ್ಕ ಹೆಂಗೆ ಒಂಜೇಂಜಿನ ಪಂಡ ಮೂಲು ಏನು ಪನೋಡೇನೇನೆ ಚಾಪರ್ಕಾಗ ಏನು ಸೇರ್ನ ಟೈಮ್ಡು ಬಿಗಿನಿಂಗ್ಡು ಗ್ರೀನ್ ರೂಮ್ ಪಕ್ಕಡೆ ಮೇಕಪ್ ಆದಿಂಚೆ ಉಂಟು ಇಪ್ಪುನಾಗ ಇಂಗ್ಲೇದಲ್ಲ ಮಲ್ಲ ಪಾತ್ರ ಉಂದಲ್ಲ ಇಜ್ಜಾಂಡು ಇಂಗ್ಲಿಂಜ್ ಕಾಲಿ ಉಂಟು ಒಂದು ಮಾತ್ರ ಇಂಜ ಜೋಗುಲ್ಲ ಕಂಚ ಈ 14 ಜನ ಆರ್ಟಿಸ್ಟ್ನಕ್ಲ ಅಂದ್ರೆ ನಮ್ಮ ಲಾಸ್ಟ್ದ ಈ ಕ್ರಿಕೆಟ್ಗೆ ನೀರು ಕೊನಪನಕ್ಲು ತುಪ್ಪಿರದ ನೀರು ಬೈರಸ್ ಕೊನಪನಕ್ಲು ಅಂಚಿನ ಆ ಥರ ನಮ್ಮ ಅಂಚ ಅವಳು ಅರವಿಂದ್ ಬೋಳಾರ್ ಒಂಜಿ ದಿನ ಬಂದಿತ್ತೆ ಓ 6 ಇಂಚ್ ಏತು ಕಾಮಿಡಿ ಇಲ್ಲರ ಭಯಂಕರ ಸೀರಿಯಸ್ ಮನುಷ್ಯ ಮೂಲದಾದ ಸೈಪ ಮಾರ ಓ ಮಾರಿ ಓ ಅಡೆ ಬೋಲ್ ಸೈಡ್ ವಿಂಗಡ್ ಉಂಟು ಅವಳು ಕಾಪಿ ಕಾರ್ಡು ಬೋಳಾರ್ ಮತ್ತು ಉಲ್ಲೇರು ಆನಂದ್ ಬೋಳಾರ್ ಪಡೀಲ್ ಮತ್ತು ಉಲ್ಲೇರು ಅಕ್ಲ ಆಕ್ಟ್ ಮಾಡ್ಬಿಟ್ಟು ತುಲ ಫೋ ಒಂದು ಯಾನಾರು ಪನ್ನೇನು ಆ್ಯಕ್ಚುಲಿ ಸೀರಿಯಸ್ಗೆ ತೊಂದೆ ಯಾನ್ ಪೋದಲ್ಪ ಉಂತೆ ಸೈಡ್ ವಿಂಗಡು ಮಸ್ತು ಯಾನ್ ಏ ಪಲ ನಾಟಕ ಅನ್ನಗ ಸೈಡ್ ವಿಂಗಡು ಉಂಟು ಅಂತೆ ಈತ ಸಾರ ಜನ ದಾಯಿ ತಿಳಿಪುವೇರು ಮುಕ್ಳು ಪಾತಿರ್ನಿಕ್ ಪನ್ಪನ ಒಂಜಿ ಎಲ್ಲಿಯ ಅಲ್ಪ ಒಂಜಿ ಗೊತ್ತಾಂಡುಂದೆನ್ವೆ 100% ಹತ್ತಿಂದಲ್ಲ ಒಂದು ಗೊತ್ತೋ ಈ ಟೈಮಿಂಗ್ಸ್ ಪಂಡ ಇಂಚೆ ಇಪ್ಪುಂಡು ಕಾಮಿಡಿ ಪಂಡ ಇಂಚೆ ಇಪ್ಪುಂಡು ಅವತ್ತು ಬೊಕ್ಕ ಕಾಪಿ ಕಾರ್ಡ್ ಸರ್ಗೆ ಏಪಗ್ಲ ಥ್ಯಾಂಕ್ಸ್ ಪನ್ಪೆ ಯಾನು ದಯ ಪಂಡ ಮಲ್ಲ ಆರ್ಟಿಸ್ಟ್ನಕ್ಲ ನಡುಟ್ಟು ಏನನ್ನು ಪಾಡು ಅಂತೀರಿ ಬೊಕ್ಕದ ನಾಟಕ ಯಾನು ಅಂಚ ಸುರುಕೆ ಹಿಂಗೆ ದಾಲ ಪಂಡ ದಾಲ ಗೊತ್ತಿಜ್ಜಂಡಿ ಹಿಂಗೆ ಇತ್ತ ಗೊತ್ತುಂಡತ್ತ ಅರ್ಥ ಅವಳದ ಬೊಕ್ಕ ಒಂಚೂರು ಕಲ್ಪರ ತೀಕಂಡು ಹಿಂಗೆ ಅಂಚ ಬೋರಿ ಬಸವೇ ಜನಕ್ಲೆ ಒಂಜಿ ಮಸ್ತ್ ರೀಚ್ ಆಪಣ ಒಂಜಿ ಪ್ಲಸ್ ಪಾಯಿಂಟ್ ಅಂತ ಎನ್ನುಲಿರ್ನ ಲೈಕ್ 100% ಅವೇಡ್ದಲ್ಲ ಇಂಕ್ ಈ ಕಲಾ ಜೀವನಡು ಒಂಜಾತ್ ಯಾನ್ ಎನ್ನ ಉಲೈದ ಕಲಾವಿದನ ಬೆನ್ಪ ತಿನ್ಪಿನ ಯಾನ್ ಆಕ್ಚುಲಿ ಸೊ ಆಗೇತು ಶೋಭರಾಜ್ಗೆ ಏತು ಸ್ಯಾಟಿಸ್ಫ್ಯಾಕ್ಷನ್ ಆಪುಂಡು ಪನ್ಪಿಡ್ದಲ್ಲ ಎನ್ನ ಉಲೈದ ಕಲಾವಿದಕ್ಕೆ ಸ್ಯಾಟಿಸ್ಫ್ಯಾಕ್ಷನ್ ಅಂತಿನ ಕಮ್ಮಿ ಈ ಇತ್ತ ಬುಡ್ದು 1 ವರ್ಷ ಕಾಪಿ ಕಾರ್ಡ್ ಸರ್ನೊಟ್ಟಿಗೆ ಇತ್ತೆ ಒಂಜಾತು ಆತ ನಾಟಕ ಮಲ್ತಿಂಡಲ್ಲ ಒಂಜಿ 2-3 ನಾಟಕಡು ಅಂತ ಹಿಂಗೆ ಭಯಂಕರ ತೃಪ್ತಿ ಎನ್ನ ಉಲೈದ ಕಲಾವಿದ ಪುದರ್ಕೊಂಡು ಅಂಡ ಬದುಕುದವರಿಂಡ ಒಂಜಿ ಅವೇಡಿದ ಬೊಕ್ಕ ಗೋಪಾಲ ಐ ಪಾರ್ಬಲ ಮೊಬೈಲ್ ಮಾಧವ ಇಂದು ಮತ್ತ ಒಂಥರ ಭಾರಿ ಹಿಂಗೊಂತೆ ಖುಷಿ ಕೊಡ್ತೀನಿ ಅಂಚಿನ ಕ್ಯಾರೆಕ್ಟರ್ ಅಡ್ದ ಬೊಕ್ಕ ಸೀರಿಯಲ್ಗೆ ಪೋಯಿಂದಂಡ ಏನು ಓರೋರು ದಾಯಗಪ್ಪ ನೇನು ಮಲ್ತಂದಿಲ್ಲ ಹೆಂಗೆ ಗೊತ್ತಾವಂಜಾಣ ಬಟ್ ಮಲ್ಪೊಡಿತನ ಅನಿವಾರ್ಯತೆ ಕಮಿಟ್ ಆತ ದುಡ್ಡು ಅವು ಇಂದು ಪೂರ ಅಂಚದು ಕಲಾವಿದಾಗ ಖುಷಿ ಕೊರ್ನ ಅಂಚಿನ ಒಂತ ಕಮ್ಮಿ ಬಟ್ ಅವ ಹಿಂಗೆ ನಾಟಕ ಕೊಟ್ಟು ತಿಕ್ಕದನು ನಾಟಕ ಸಡನ್ ಆದ ಬುಡ್ದು ಬ್ಯಾಂಗ್ಳೂರ್ ಪೋಪರ್ದಾಯ್ ದಾದನ ಗೊತ್ತಿಜ್ಜಿ ಬೆದ್ದಾದನ ಮಲ್ಪಗ ಅಂದಾಂಡು ಸಡನ್ ಅದು ಕ್ಯಾಮ್ರಾದ ಮರಲು ಶುರು ನಾಟಕ ಬಂಡ ಕ್ಯಾಮ್ರಾ ಹತ್ತದೆ ಒಂಚೂರು ಕ್ಯಾಮ್ರಾದ ಇದ್ರು ಹೋಗಿ ಇಂದಾಂಡು ಹೊರನೆ ದಾದನ ಮಲ್ಪೋಡು ಹಿಂಗೆ ಒಂಜಿ ಇನ್ನೊತ್ತು ಸೀರಿಯಲ್ ಮಲ್ಪೋಡು ಒಂದು ಐಕೆ ತಕ್ಕ ಏನಾಂಡು ಯಾ ಟ್ಯಾಮ್ಡು ಅವು ಏನು ಬದುಕುದೂರಿಂಡ ನಾಟಕದ ಪುದರ್ ಬಂಡೇರಿಗೆ ಆ ನಾಟಕ ತೂಯಿನಕ್ಲು ಮತ್ತೆ ಎಡ್ಡೆ ಮಲ್ಪಮ್ಮರ್ರೆ ಈಗ ಕುಂದಾಪುರದ ಹಂಚಿಪುರ ಜಾಸ್ತಿ ಶೋಸ್ ಆಂಡ್ ಅವಾಗ ಆ್ಯಕ್ಚುಲಿ ಫಸ್ಟ್ ಇತ್ತೆ ಸಾಧಾರಣ ತುಳು ನಾಟಕ ತಂಡಲು ಮಾತ್ರ ಕುಂದಾಪುರದ ಹಂಚಿ ಪೋವುದುಂಟು ಫಸ್ಟ್ ಪೋಯಿನ ತಂಡ ಚಾಪರ್ಕ ತಂಡ ಅಪ್ಪ ಕನ್ನಡ ನಾಟಕ ಒಂದೇ ತುಳು ನಾಟಕ ಕನ್ನಡ ಮಲ್ಪುನ ಇಂಕಲ್ ಒಂಜಿ ಪ್ರಾಕ್ಟೀಸ್ ಮಲ್ತಂದು ಪೋನಾಗ ಬ್ಯಾಂಡ್ ಮತ್ತೆ ಪಾತೆರಂಬೋದು ಅವ್ರು ನಾಟಕ ಕನ್ನಡ ಮಲ್ಪುನ ನಾನು ತೂದು ಏನು ಸಾರ್ ಚೆನ್ನಾಗಿ ಮಾಡ್ತೀರ ಸಾ ಅಯ್ಯೋ ಸಾರ್ ಅವನ ಥರ ಮಾಡ್ತಾರೆ ಇವನ್ ಥರ ಎಂಕ್ಲಿಗೆ ಇಜ್ಜಾನ ಪುಗ್ಗೆ ಮತ್ತೆ ಫುಲ್ ಅಂತೀರಿ ಇಂಕ್ಲಿ ಅಂಕಲ್ ಒಂಚೂರು ತಿಗಲೆಂಚ್ ಆಗಿಲ್ಲ ಅವ್ನು ನಂಗೆ ಓಕೆ ಅಂಚ ನೀವು ಸೀರಿಯಲ್ ಮಾಡಿ ಸರ್ ಅವ್ರ ಜೊತೆ ಮಾತಾಡಿ ಸರ್ ಇವ್ರ ಜೊತೆ ಮಾತಾಡಿ ಅಂಚ ಒಂಚೂರು ಆಸೆ ಪುಟ್ಟುಂಡು ಒಂದೇನು ಅಂಚ ಸೀದಾ ಬಸ್ ಸೀರಿಯಲ್ ಇದು ಮಲ್ತೀರ ಫಸ್ಟ್ ಸೀರಿಯಲ್ ನಿನ್ನೋಲು ಮೇಯಿಂದಲೇ ಫಸ್ಟ್ ಮಲ್ತೆ ಬಟ್ ಅವಟ್ಟಿ ನಾನು ಟಾರ್ಚ್ ಮಾಡೋದು ನಾಡೋಡಿರಿ ಹೆಂಗೆ ವಿನು ಬಳಂಜ ಪಂಡ ಭಾರಿ ಇಷ್ಟ ಹೆಂಗೆ ಮೇರ್ನೊಟ್ಟಿ ಕೆಲಸ ಮಲ್ಪಡು ಅಂತ ಆಸೆ ಹೆಂಗೆ ಸೊ ಎರಡನ್ನ ಪಾತಿರ್ದು ಫೋನ್ ಮಲ್ತೀರ ಬಾ ಬಂಡೇರು ನಾಟಕ ಮತ್ತು ಅಂತೆ ಊರ್ದಾರತ್ತೆ ಯಾರು ಅಂಚ ಪೋದು ಮಾತ್ರ ಹಿಂಗೆ ಅರ್ನೆಟ್ ಮಲ್ಲ ಪಾತ್ರ ಅಂದ್ ಹಿಂಗೆ ತಿಕ್ಕಿಜಿ ಬಟ್ ಏನ ಫಸ್ಟ್ ಸೀರಿಯಲ್ ಅವು ಪನ್ನೋಲಿ ನಂಗೆ ನೆನಪಿತ್ತಿನ ಪ್ರಕಾರ ನಿನ್ನೋಲು ಮೇಯಿಂದಲೇ ವಿನು ಬಳಂಜ ಸರ್ನ ಮಂಗಳೂರು ಹುಡುಗಿ ಹುಬ್ಳಿ ಹುಡುಗ ಏಪ ಬರ್ತಾರೆ ಮಂಗಳೂರು ಹುಡುಗಿ ಹುಬ್ಳಿ ಹುಡುಗ ಸೀರಿಯಲ್ದ ಸಾವಾಸನೆ ಬಡ್ಚಿಂದ 2 ವರ್ಷ ಇತ್ತೇನು ಬಡ್ಚಿ ಹೆಂಗೊಂತ ತೃಪ್ತಿ ಕಮ್ಮಿದ ಮನುಷ್ಯ ಜಿಜ್ಜಿ ಸೀರಿಯಲ್ ಸಾವಾಸನೆ ಬಡ್ಚಿ ಹೆಂಗೆ ಸೀರಿಯಲ್ ಬಡ್ಚೆ ಎನ್ನ ಜಾವನ ರತ್ತೊಂದು ಹೆಂಗೆ ಇಷ್ಟ ಏನ ಕೆಲಸ ಮಲ್ತೊಂದಿಜ್ಜಿ ಎನ್ನ ಒಲೆದ ಕಲಾವಿದ ಹಿಂಸಕರೊಂದಿಲ್ಲ ಎನ್ನ ಒಂದು ಸಾಬಂಡ ಎನ್ನ ಬಂಡವಾಳ ಏನ ಬಂಡ ಎನ್ನ ಒಲೆದ ಕಲಾವಿದ ಮಾತ್ರ ಅವು ಬುಡ್ದ ಹೆಂಗೆ ಕೊಂಚ ಬೋಲ್ಟ್ ನೆಟ್ ಫಿಟ್ ಮಲ್ಪೆಲ್ಲ ಗೊತ್ತು ಅಂಚಂದು ಎನ್ನ ಕಲಾವಿದನ್ನು ತಿಕ್ಕನೆಗೆ ಮತ್ತೆ ಐಲ್ನ ಮಲ್ಪ ನೇಲ್ನ ಮಲ್ಪಂದಾಗ ಹಿಂಸಕರು ಪೂಜೆ ಅಂದ್ರೆ ಜೋಪಾನ ಮಲ್ಪಡ ನನ್ನ ಕರ್ತವ್ಯ ಅಂಚ ಬುರ್ಚಿ ಆಯ್ತಾ ಜಂಜಾಟನೆ ಬುರ್ಚಿ ಬಂದ್ರೆ 2 ವರ್ಷ ಅಂತ ಆರಾಮೈತೆ ಅಂತ ಏಸ ಒಂದು ಸಿನಿಮಾ ಆಯ್ತಾ ವಿರಾಟ್ ಮತ್ತೆ ಇತ್ತ ಆ ಟೈಮ್ ಹೆಂಗೆ ಕೊಂಚ ಕಾಲ್ ಬರ್ತಂದು ಐಕದ್ದು ಪವನ್ ಬಂಡದು ಇರು ಮಜಾಟಗೆ ಕುಳ್ಳ ಪವನ್ ಒಂದು ಆರು ಭಯಂಕರ ಆತ್ಮೀಯನ್ನ ಐಕ ತುಂಬ ಅರ್ನೊಟ್ಟಿಗೆ ಒಂದು ಕೆಲಸ ಮಲ್ತಿತ್ತ ಅಂಚ ಅದು ಈ ಮಂಗಳೂರು ಹುಡುಗಿ ಹುಬ್ಳಿ ಹುಡುಗನ ಶುರು 6 ಡೈರೆಕ್ಷನ್ ಮಲ್ತಂತೀರಿ ಅಂಚ ಅದು 6 ಲೆತ್ತೀರಿ ನಾನು ಸೊ ಮಂಗಳೂರದ ಕ್ಯಾರೆಕ್ಟರ್ ಬಂದಾಗ ಅವು ಹಿಂಗೆ ಕಾಲ್ ಬರುಂತ ಅಂಚ ಅಂಚ ಪೋಯ ನಂಗೆ ಖುಷಿ ಆಪಿ ನಂಚಿನ ಪೇಮೆಂಟ್ ಹಿಡಿದು ಬತ್ತಿನ ಹಿಡ್ದಲ ಜಾಸ್ತಿ ಲೋಕೇಶ್
ಪನ್ಪಿನ ಅಂಚಿನ ಒಂಜಿ ಪುದರ್ದ ಅಂಡರ್ಡನ್ ಕೆಲಸ ಮಲ್ಪೆ ಪನ್ಪಿನ ಅಂಚಿನ ಖುಷಿ ಚಾನೆಲ್ ಅವು ಇನ್ನು ಮಾತ ಖುಷಿ ಆಂಡ್ ಸೊ 2 ವರ್ಷ ಒಂಜಿ 500 ಎಪಿಸೋಡ್ ಅಲ್ಪ ಮಂತದ್ದು ಬರ್ತದೆ.